ಮಾದರಿಗ್ಲಾ ನಮಸ್ತೆ, ಹ್ಯಾಪಿ ಸಂಡೇ, ಗುಡ್ ಆಫ್ಟರ್ನೂನ್. ಮಧ್ಯಾಹ್ನ ಆತು ನೆಂಕುಲಿನಿ ಸಂಡೇ ಕೋರಿದ ಒಣಸ್ಮಿನಿ ಮಲ್ತದ ಗಟ್ಟಿ ಐತೆ ಒಂಜಿ ಪಾರ್ಕ್ ಪಿದಾಡ್ದ ಪಾರ್ಕ್ ಯಾನ್ ತೂತುಜ್ಜಿ ದಮುಟ ಬಾಬಾ ಲೆಸೊಂದು ಹೋಗ್ತಿರ್ಗೆ ತುಕ ಒಡೆ ಲೆಸೊಂದು ಹೋಗ್ತಿರ್ ತುಕ ಎಡ್ಡೆತ್ತಿಂದ ಅವಳು ವಿಡಿಯೋ ಮಲ್ತದ ನಿಗಳೆಲ್ಲ ಶೇರ್ ಮನ್ಪೆ ಬಕ್ಕ ನಿಗುಲ್ಲ ಇಂಚಿ ಬತ್ತರ ನಡೆ ಪೋಲೆ ದಯಪಂಡ ಬಾಬಾ ಮಸ್ಕ ಪಾಟ್ ತೆಂಕುಲು ಇನಿ ಲೆಸೊಂಪೊಪ್ಪಿನಿ ಅಂಚೆನೆ ನಿಗುಲ್ಲ ನಿಗಲಿಲ್ಲಡ್ಲ ಏರ್ಲ ಇಂಚ ತಿರ್ಗರ ಬರ ಲೆಸೊಂಪೊಚ್ಚೆಡ ಮಸ್ಕ ಪಾಟ್ ಮಸ್ತ್ ಮೋಕೆ ಮಲ್ತದ ಲೆಸೊಂಪೊಲೆ ರಡ್ಡ ದಿನಡ್ದು ಮಸ್ತ್ ಮೋಕೆ ಅಲ್ಪರ ಸುಮ್ಮ ಮಲ್ಪಲೆ ಅಡ್ದು ಪಕ್ಕ ಖಂಡಿತ ಲೆಸೊಂಪೇರು ನಿಗಲಿಲ್ಲ ಬೇಜಾರು ಮಲ್ಪೊಡ್ಚಿಂಗ್ಲೆ ದಾದ ತಿರ್ಗು ಅಂದೆ ದಾದ ತಿರ್ಗುಜ ಇತ್ತೆ ಜಾಸ್ತಿ ತಿರ್ಗುಂದ ಬನ್ನ ವಿಡಿಯೋಗೋಸ್ಕರ ವಿಡಿಯೋಗೆ ದಾದ ಪಾಡ್ನುಂದಿ ಗೊತ್ತಾಪುಜಿ ಅಂಚ ಇಂಚ ಒಂತ ನಿಗಳಿಗೆ ತಿರ್ಗದು ಪೂರ ಪ್ಲೇಸ್ ಪೂರ ತೋಜಾದ ವಿಡಿಯೋ ಮನ್ಪುಗಂದು ಬೊಕ್ಕ ಎದಾಲ ಒಂಜೇ ಲೆಕ್ಕದ ವಿಡಿಯೋ ಪಂಡ ನಿಗಲೆಲ್ಲ ಬೋರ್ ಆಪುಂಡು ಬೊಕ್ಕ ವಿಡಿಯೋ ಪಾಡ್ಜಿಡ ನಿಗುಲೆ ನಾನು ಮದತ್ ಬಿಡ್ಪಾರು ಅಂಚ ಪೂರ ಎನ್ನದು ತಿರ್ಗದು ವಿಡಿಯೋ ಮಲ್ತದು ನಿಗಲ ಶೇರ್ ಮನ್ಪುನು ನಿಗಲಿಗೆ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಡ ಪ್ಲೀಸ್ ಒಂದು ಲೈಕ್ ಪೂರ ಕೊರ್ಲೆ ತುಲೆ ನನ್ನ 2 ಜನ ಪಿದಾಡೊಂದುಲ್ಲೇರು ಬಾಯ್ ಎಂಕ್ಲಾಡಿಗೆ ಪೋದು ಪಕ್ಕನಿಗಳ್ಳ ಶೇರ್ ಮನ್ಪೋಯಿ ಏನ ಪೂರ ಉಂಡು ದಾದ ಎಂಕ್ಲೋಡೆ ಪೋಯ ಓಕೆ ಬಾಯ್ ಬಾಯ್ ಅಪ್ಪ ಪೋದು ಗಾಡಿ ಹಿಡ್ ಕೂತೇರು ಮೊಗಲ್ನ ಆತು ಚೆಂಗಲ್ಲ ಜವನೇರ್ನ ಬಲೆದೆ ಅಲ್ಲೇ ಹಿಂಗಲ್ಲ ಜಕ್ ಜಕ್ ಜವನೇರ್ 2 ಜನ ಓಕೆ ಬಾಯ್ ನನ್ನ ಪೋದು ಅವಳು ವಿಡಿಯೋ ಮಾಡ್ತದೆ ನೀವೆಲ್ಲ ಶೇರ್ ಮಾಡ್ಕೊಕೆ ಬಾಯ್ ಪೋದು ಜರ ಓಕೆ ಬಾಯ್ ಎಂಗಲ್ಲ ಬಾಬಾರಾವ್ ತುಲಿ ಬಾಬಾರಾವ್ ಯಾಕಂಡು ಬೈದ್ದೀರಿ ಎಂಕಲ್ಲ ಲೇಟ್ ಆಂಡ್ಗೆ ಐಕ್ ಕೊಂತೆ ಮೋನೆ ಚೂರು ಕಪ್ಪ ಇಲ್ಲಕ ಸೋಜುಂಡು ಜಾಸ್ತಿ ಒಂಚೂರು ಜಾಸ್ತಿ ಕಪ್ಪ ಇಲ್ಲಕ ಸೋಜುಂಡು ಮೋನೆ ಹಬ್ಬ ಎಂಕುಲ್ ಪಿದಾಡ್ನೆ ಗಲ್ಗಿಡ್ ಬರ್ಸ ಸುರ ತೂಡು ನನ್ನ ದಾದಾಪು ನಂಗೆ ಬಾಯ್ ಬಾಯ್ ರಾಜ್ಕುಮಾರ್ ಬಾಯ್ మానోళ్ళుండియా సీడ్ అడిగి పోతుందా మానోళ్ళు ఇంకా బాబారావు వనస్ మల్తుంది చెప్పుకున్న టైం మంచిగా ఉంటే మోనే బుర బాధ बोलू अब पायस रोड अब्बो रोड रिपेर ಡ್ಯಾನ್ಸ್ ಮಾಡ್ತಾನೆ ನಾನು ಡಿಸ್ಕೋ ಡಿಸ್ಕೋ ಗಾಡಿ ಪೂರ ಡ್ಯಾನ್ಸ್ ಮಲ್ಪಲೇದಿ ಸಾರಿ ರೋಡ್ ರಿಪೇರಿ ಅವನು ಡ್ಯಾನ್ಸಿಂಗ್ ಅವನು ಡಂಗ್ ಡಂಗ್ ನಮ್ಮ ಊರು ನನ್ನ ಹೈವೇ ಅಪ್ಪನಿಗೆ ಖುಷಿ ಇತ್ತ ವಿಷಯನ ಆಗಲಿಗೆ ರೋಡು ಸರಿ ಮಲ್ಪರೆ ಪೂರ ಮರಿಯೋಲಿಗೆ ಟೈಮ್ ಬರ್ಸದ ಟೈಮ್ ಗೊತ್ತಿತ್ತು ಬರ್ಸದ ಟೈಮ್ ಏಪ್ರಿಲ್ ಮೇ ಮಲ್ಪು ಏಪ್ರಿಲ್ ಮೇ ಬರ್ಸದ ಟೈಮ್ ಮತ್ತು ಜೂನ್ ಜುಲೈ ಬರ್ಸದ ಟೈಮ್ ಸ್ವಲ್ಪ ಬಪ್ಪು ರೈಟ್ ಲೆಫ್ಟ್ ಬೋಟಿಂಗ್ ಬೋಟಿಂಗ್ ನಮ್ಮ ಅಂಚಿರ್ದು ಅದಕ್ಕೋತೀನಪ್ಪ ಕಂಬಳದ ಅಂಡು ಮೂಲೆ ಕಂಬಳದ ಅವು ಸರ್ಕಲ್ ಕಂಬಳದ ನಿನ್ನು ನಮ್ಮ ಪೇಂಟಿಂಗ್ ಹೋದ ಅನ್ಸಬಹುದು ಅವನಿಗೂ ಅಂಟಿಡಾರು ಹೋಯ್ತಾರ ಅಲ್ಲ ಉಂಡು ಉಂಡು ನಮ್ಮ ಇತ್ತೆ ರೀಚಯ್ಯ ಒಡೆ ಪುರ 4 ತೂಕ ನಮ್ಮ ಬೋರ್ ಮಂಡಲ ಕತ್ತ
ನಮ್ಮ ಪ್ರಯಾಣ ಈಗ ಎಲ್ಲಿಗೆ? ಬೋಟಿಂಗ್ ಈಗ ಕಡಲಕರೆ ಕಡಲಕೆರೆನ ಗೊತ್ತು ಜಿಂಕು ಕಡಲಾಗುಲಿ ನಾನು ಅಡ್ಜಸ್ಟ್ ಮಲ್ಪಿರಿ ಮಿಸ್ಟಿಕ್ ಅಂಡ ಚಪ್ಪು ದಾದಪುರ ಉಂಡು ತೂಕ ಮುಲ್ ದಾದನ ಕಂಬಳ ಉಂಡಿಗೆ ಕಂಬಳ ಗಿಡ ಪುನ ಪುರ ಉಂಡು ಕುದಿ ಗಿಡ್ಪುನಿಗೆ ಏನಂದ್ ಗೊತ್ತು ಚೆಂಕ್ಲ ಆಡೆ ಪೋದು ನಮ್ಮ ತೂಕ ದಾದಂದು ಮಸ್ತ್ ಜನ ಉಳ್ಳಿರ್ ಗಾಡಿ ಪುರ ಉಂಡು ಮುಲ್ ಬೋಟಿಂಗ್ ಪುರ ಉಂಡಿಗೆ ತೂಕ ಧೈರ್ಯ ಇತ್ತನ ಕುಲ್ಲುದು ವಿಡಿಯೋ ಮಲ್ತದ್ದು ತೋಚ ಮೂಡು ಬಿದ್ರೆ ಮೂಡು ಬಿದ್ರೆ ಕಡಲಕೆರೆಗೆ ಕಿತ್ತೂರು ರಾಣಿ ಚೆನ್ನಮ್ಮ ಶಾನ್ ಶಾನ್ ಬಲ ನೈಗೆ ಶಾನ್ ಶಾನ್ ಹೋಗಿ ಟಿಕೆಟ್ ಪುರಿಗೆ ಪರೆ ಉಂಟು ಟಿಕೆಟ್ ಗೆ ಪರವಿದೆ ಬಾಬಲ ಭಾನುವಾರ ಹೋದಿ ಸೋಮವಾರ ರಜಾ ದಿನ ಅಷ್ಟು ಸಖತ್ತುಂಡು ಜಾಗ ಫೋಟೋಸ್ ಪೂರ ಗೆಪ್ಪರೆ ಪ್ಲೇಸ್ ಪೂರ ಎಡ್ಡೆ ಉಂಟು
ಚಿನ್ನ ಚಿನ್ನ ಲಾಕ್ತಲೆ ಅಂತ ಬೋಟಿಂಗ್ ಆಯ್ತಾ ಆಯ್ತಾ ಹತ್ತಿಯ ಅಡ್ರೆಸ್ ಅಲಂಗಾರ ಮೂಡಬಿದ್ರೆ ಟ್ರೀ ಹೌಸ್ ಟ್ರೀ ಹೌಸ್ ಟ್ರೀ ಹೌಸ್ ಟ್ರೀ ಹೌಸ್ ಎಂಕಲ್ ಮೊಗಲೆ 4 ಜನಕ್ಕೆ ಮುಲು ಮರತ ಇಲ್ಲು ಮಲ್ತು ಕೊಡ್ತಾರೆ ಬಾರಿ ಕ್ಯೂಟ್ ಲಾಯ್ಕೊಂಡು ಇಲ್ಲ ತುಲೆ ಕಿನ್ಯ ನಿಗುಲ್ ಮೂಲೆ ಕುಲ್ಲೇವ ಎಂಕಲ್ ಪಾಪ ನಾವು ಒಂದೇ ಮಿತ್ತು ಪೋಪ ಬಲೆ ಬಲೆ ಕರ್ನಾಟಕ ಸರಕಾರ ಅರಣ್ಯ ಇಲಾಖೆ ಸಾಲು ಮರದ ತಿಮ್ಮಕ್ಕ ವೃಕ್ಷೋದ್ಯಾನ ಕಡಲಕೆರೆ ಮೂಡಬಿದ್ರೆ ಪ್ರಕೃತಿಯನ್ನು ತಾಯಿ ಎಂದು ಪ್ರೀತಿಸಿ ದೇವರೆಂದು ಗೌರವಿಸಿ ಮಗು ಎಂದು ರಕ್ಷಿಸಿ ಸ್ನೇಹಿತರೆಂದು ಬೆಂಬಲಿಸಿ ವಾವ್ ವಾವ್ ಎನ್ನ ಫ್ರೆಂಡ್ ಕಡಲಕೆರೆ ವಾವ್ ಸಖತ್ತುಂಡು ಪ್ಲೇಸ್ ತುಲೆ ತುಗ ವಾವ್ ವಾವ್ ಎನ್ನ ಫ್ರೆಂಡ್ ತುಲೆ ಓಲೆ ಎನ್ನ ಫ್ರೆಂಡ್ ತುಲೆ ಎನ್ನ ನಾಯಿ ಎನ್ನ ಫ್ರೆಂಡ್ಗೆ ಬಾಬಾ ಬಂತೀನಿ ಓಲೆ ಮುಲ್ ಜೈದುನ್ ಪಾಪ ದಾಲ ಟೆನ್ಷನ್ ಅಂತೇಳಿ ಎಲಿಫೆಂಟ್ ವಾವ್ ಎಲಿಫೆಂಟ್ ತುಲೆ ಎನ್ನ ಫ್ರೆಂಡ್ ಇದು ಮರತ ಒಂದು ತುಲೆ ಎಂತ ಉಲಾ ಇಟ್ಕೊಂಡು ನಾಪು ಪೋಷನ್ ಲಾರಿ ಓ ಬೊಂಬೆ ಶಾನಿದ ಪಿದೈ ಬರ್ತೆ ತುಲೆ हाँ बला ಮಸ್ತ್ ಸಖತ್ತುಂಡು ಒಂದು ಪಾರ್ಕ್ ಮಾತ ಇಂಚು ಬತ್ತಡ ಮುಳಬಿದ್ರೆ ಬತ್ತಡ ಖಂಡಿತ ಇಡೆ ಬಲ್ಲೆ ತುಲೆ ವಾವ ನಮ್ಮಿಂದ ಉಂಡು ಎಂತೋ ಜವೈತೆ ಮಸ್ತ್ ಜನ ಬೈದೇರಿ ನೀ ಸಂಡೆ ಅಂಚ ತುಲೆ ಫ್ರೆಂಡ್ಸ್ ಮೂಲೊಂಜಿ ತೆಕ್ಕರೆ ಆತಂತುಲೆ ಪಾರ್ಕ್ದು ಕಿನ್ಯ ಮೆಲ್ಲ ಕಣ್ಣೊನ್ನ ಇಡ್ಡೆ ನಾನು ರಡ್ಡು ತೆಕ್ಕರೆ ಆತಂತುಲೆ ಮಸ್ತ್ ಟೇಸ್ಟ್ ಉಂಡು ಕೊಯ್ಯರ ಪೊಡಿ ಹಾಪುಂಡು ಕ್ಯಾಮರಾ ಉಂಡು ಅವಳು CC ಕ್ಯಾಮರಾ ಅಂಚಾದ ಮೆಲ್ಲ ಬುಡೋಡ ಅಂಡು ಓಕೆ ಅಲ್ಲ ಕುಕುಂಬರ್ ಮಸ್ತ್ ಲಾಯ್ಕ್ ಹಾಪುಂಡು ಊರ್ದ
ಲತ್ತ ಲತ್ತ ಕುಕುಂಬರ್. ಅದು ಮಲ್ಲೆ ಜೋಯ್ತಲ್ಲ ಬಾಡ ಅಲ್ಲಿ ಹಾಕೊಂಡು ಬರೋದಿಲ್ಲ ಅಂಚಿಡುವಲ್ಲ ಎಂಕ್ ದಿಂಬುಕ ಉಂದಾಪು ಮಗ ಸ್ವಲ್ಪ ಇಂದಕ್ಕೆ ಪಾಪು ಅದು ಓದಿಸಿ ದೊಂಬ ಹಾಕೊಂಡು ದೊಂಬಾಕು ಗೆತ್ತೆ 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 ಗೋ ಬ್ರದರ್ ಮೆಲ್ಲ ಯಾರು ಗೋ ಮ್ಯಾನ್ ಗೋ ಸಾಕ್ಷಿ ಯು ಆರ್ ಗೋಯಿಂಗ್ ಗೋ ಗೋ ಮೆಲ್ಲ ಬೋ ಹಾಯ್ ಕಾರ್ಡ್ ಅವಳೆ ಕೂದೋಲ್ಲಿ ಹಾ ಮೂಲೆ ಹಾಲ್ಟ್ ನಾಲೆ ಅಗಲ ಬಿಡ್ಲೆ ತಾದಿ ಬಿಡ್ಲೆ ತಾದಿ ಬಿಡ್ಲೆ ತಾದಿ ಬಿಡ್ಲೆ ನೀವು ಇಂಚೆ ಸಿರ್ತು ಬಲ್ಲೆ ಸಮಾಪನ ಕೈ ಪತ್ಲೆ ಪಪ್ಪ ಕೈ ಪತ್ಲೆ ಪಪ್ಪ ಕೈ ಪತ್ಲೆ ಪಪ್ಪ ಕೈ ಪತ್ಲೆ तेरी मेरी मेरी तेरी పోడు ತುಲೆಂಕ್ ರಡ್ಡು ಜನ ಫ್ರೆಂಡ್ಸ್ ನಾಗ್ ದಿಕ್ಕಿರ್ ಮೂಲು ಹಾಯ್ ನಾನು ಹಿಂಗೆ ಸಪೋರ್ಟ್ ಮಲ್ಪೇರ್ಗೆ ಸಬ್ಸ್ಕ್ರೈಬರ್ ಆಯಿರು ತುಲೆ ಥ್ಯಾಂಕ್ ಯು ಏನಾದ್ರು ತೊಗೊಂಡಿಪ್ಲೆ ವಿಡಿಯೋ ಸಪೋರ್ಟ್ ಮಲ್ಪಲೆ ಏನೇ ಬುದಾರೆ ಚಾಂದಿನಿ ಚಾಂದಿನಿ ಬಕ್ಕ ಅನುಷಾ ಚಾಂದಿನಿ ಬಕ್ಕ ಅನುಷಾಗೆ ತುಲೆ ಬಾಯ್ ಬಾಯ್ ಬಾಪ್ರೆ ಪಂದ ಅಂಚ ಪಪ್ಪು ಇನ್ನು ಕಾರು ಬಂತು ನಾನು ಮೆಂಬರ್ ಜಿಡ್ಡೆ ಕಾಲ್ ವಿಡಿಯೋ ಕೊಂಚ ಪೋಸ್ಟ್ ಅಲ್ಬಿಡಿ ವಾ ಸಾಸಾ ಕಮ್ಮಿ ಆದ ಗ್ಯಾರಂಟಿ ಬರ್ತೀನಿ ಚಿನ್ನ ಚಿನ್ನ ಮುಗಿಲ್ಲ ಜಪಡಲ್ಲಿ ಯಾವ ಸಾಕೊಂಡು ಯಾವ ಹಾಯ್ ಹಾಯ್ ಪಾಪುಗಳನ್ನು ಹಾಕ್ತೇನೆ ನಾನು
ನನಗೆ ನನ್ನ ಫ್ರೆಂಡ್ ತಿಕ್ಕಿರ್ತಿಲ್ಲ ಮುಲ್ಲು ಏನು ಬದರಿಲ್ಲ ಕುಶಾಲ ಹೆಂಗೆ ಸಪೋರ್ಟ್ ಮಾಡ್ಲವೆ ಯೂಟ್ಯೂಬ್ಗೆ ಓಕೆ ಥ್ಯಾಂಕ್ ಯು ಸಾಕ್ಷಿ ಭೂತ ಕೊಟ್ಟು ಸಾಸು ಅಲ್ಲೇ ಉಂಟು ಬರ್ಚಿ ಬರ್ಚಿ ಸುಲಭ बापरे बेगपले अंचा मल्पू चिना या मल्पे बला चिंचप्पू याला साक्षी तू बाबा नी ಯಾವ ಇನ್ನು 5 kg ಖಂಡಿತ ಕಮ್ಮಿ ಅದೇ ಬರ್ತೀನಿ ನಾನು ವೇಟ್ ಲಾಸ್ ಅದು ಬರ್ತೀನಿ ನೀ ಪಾರ್ಕ್ ಬರ್ತದೆ ಇವು ಚಿನ್ನ ಇಪ್ಪು ಈ ಉಂತಿಯಾ ಅಲ್ದು ಮಗಲ್ಲ ಡಿಸ್ಕೋ ಹೌದುಲಿ ಮೀನಲ್ವು ನಂಚಾಗಲು ಮರಪ್ ಶಾನು ಸಾಕ್ಷಿ ಅಡ್ಡ ಪಾಡು ನಮ್ಮ ಬಾಬಾ ರಾಮದೇವ್ ಬಾರಿ ಎಕ್ಸಸೈಸ್ ಆವೊಂದುಂಡು ಒಂಜಿ ರಡ್ಡಿಗಿಲ ಬಂಜಿ ಕಮ್ಮಿ ಮಲ್ಪನ ಅಂದಾಜುಡುಲ್ಲೇರು ಈ ಸರ್ತಿ ಪಾರ್ಕ್ ಬರ್ತದ ರಡ್ಡಿಗೇಜಿ ಕಮ್ಮಿ ಆವೊಂದುಲ್ಲೇರು ಬಾರಿ ಪ್ರಯತ್ನ ಬರೊಂದುಲ್ಲೇರು ಸವಾಸ್ ಹಾ ಪಾಡ್ ಗಾಡಿ ಸವಾಸ್ ಯಾವ ನನ್ನ ಮಗರು ಹೊರ್ಚು ಬಲ್ಲಿ ಮುಳ್ಳೊಂಜಿ ಕಾಡು ಇಡ್ತುಲಿ ಜಿರಾಫ್ ಬೈದಿನಿ ಜಿರಾಫ್ ಜಿರಾಫದ ಕಾರ್ದ ತುದ್ದಲ್ಲ ಅಂತಲೇ ಜಿರಾಫದ ಕಾರ್ದ ಎಲ್ಲಿ ನೋಡ ಸ್ಫೂರ್ತಿ ಹಾಯ್ ಹಾಗೆ ನಮ್ಮ ಪಾರ್ಕ್ ಪೂರ ತಿರ್ಗಾಟ ಆಡಿತ್ತೆ ಬೋಟಿಂಗ್ ದಡೆ ಪೋಂದಿಲ್ಲ ಬೋಟಿಂಗ್ ದಾದಾಪು ತೂಕ ಒಂಚೂರು ಪೋಡಿಯೇ ಪುಂಡು ಬೋಟಿಂಗ್ ಚಾನ್ಸ್ ಇತ್ತಂಡ ಚೂರು ಬೋಟಿಂಗ್ ಮಾಡ್ತದೆ ತೋಜಾವ ಕಲ ಪಾರ್ಕ್ ಪೂರ ತಿರ್ಗಾಟ ಅಂತಲೇ ಬಾಯ್ ಪಾರ್ಕ್ ಚೂರು ಬೋಟಿಂಗ್ ದಡೆ ಪೋಪ ತುಕ ದಾದೊಂಡು ತುಕವ್ಲು ಪೋಯ್ನಮ್ಮ
ಕೆಂಬ್ರಿಯನ್ ಹೌದಾ ಅದೇ ಅರ್ಕಿಯನ್ ಅವು ಪೂರ ವರ್ಷಗಳ ಹಿಂದೆ ರೂಪುಗೊಂಡಿತ್ತು. ಪೂರ ಬೆದರದ ಬಿದಿಸಿರಿ ಬಿದಿ ರುಸುರಿ ರುಸಿರಿ ಬಿದಿ ರುಸಿರಿ ಬಿದಿ ರುಸಿರಿ ಪೂರ ಬೆದರು ಕಂಪ್ಲೀಟ್ ಬೆದರು ಬೆದರು ಬ್ಯಾಂಬೋ पूरा नमून नमूनी था बैम्बू ಒಂದು ನಮ್ಮಲ್ಲಿ ಪಪ್ಪುಣ್ಣದೆ ಮಹಾರಾಣಿ ವಾವ್ na pants rapide. అయితే నువ్వు పంపోడ మరి అవ అగులి దెతన్ పోపెరత ఇట్పోయినమ్మ ఎస్ అండ్ వెలే అడపి बोटिंग ले बोटिंग बोटिंग रेडी आउंदल्ल ನಮ್ಮ ಪ್ರಯಾಣ ಬೋಟಿಂಗ್ ಬರೋನ್ ಬೀಚ್
ಎಂಕ್ ಟೈಟಾನಿಕ್ ಫಿಲ್ಮ್ ದ ನೆನಪು ಒಂದು ಇಂಚ ಎನಗೆ ಪೆನ್ನಗೆ ಹಾಗಲ್ ಪ್ರಾಬ್ಲಮ್ ಅಂತ ವೈಟ್ ವೈರ್ ಆಯ್ತಾ ಇಂಕಲ್ನ ಪಾರ್ಕ್ ಬೋಟಿಂಗ್ ಪೂರಾಂಡ್ ಮಸ್ತ್ ಲಾಯ್ಕೊಂಡು ಸಖತ್ತೊಂದೊಂದು ಜಾಗ ನಿಗುಲ್ಲವರ ಖಂಡಿತ ಬಲ್ಲೆ ಮಸ್ತ್ ಲಾಯ್ಕೊಂಡು ಬರ್ಪಿನ ಬರ್ಸ ದೈಪುರಿ ಎಲ್ಲ ಸೇವ್ स्पेशल ताजमहल उंडी बाबा बाबा ताजमहल तुले बाबा कट्टा दिन ताजमहल बाबा ताजमहल कट्टा ಬರ್ತೀರಾ ಇಂಕ ತುಲೆಗೆ ताजमहल तुले 4 ಕಂಬ ದೋಜುಚ